ನಮಸ್ಕಾರ ಮಾತಿರಗಳ ಎಂಚಲರು ಎರಡನೇ ದಿನದ ಬ್ಲಾಗ್ ಮಾತಿರಗಳ ಸ್ವಾಗತ. ಯಾನು ಸುಮನ್ ಪಂದು ನಿನ್ನ ಕಿನ್ನ ಕುಟುಂಬ ಮಾತಿರಗಳ ಸೊಲ್ಮೇಲೆ ಸಣ್ಣ ಒಂದು ಇನ್ನಿತ್ತ ದಿನ ಎಂಕಲ್ ಸುರ್ಮನ್ ತಂದಿಲ್ಲ ಇನ್ನಿ ದಾದ ಬಂಡ ಎಂಕಲ್ ಭಯ್ಯ ಗೊಂಜಿ ಪಾಟಿ ಬಂಡ ಒಂಜಿ ಬಿನ್ನೆರ್ ಬರ್ಪೇರು ಅಂಚ ಅಕಲಿಗಿಂಚೆ ಸ್ಪೆಷಲ್ ಪುರ ಮಲ್ಪರೆಂಡು ಅಂಚ ಇನ್ನಿತ್ತ ಫಸ್ಟ್ ಮಧ್ಯಾಹ್ನ ಮನಸ್ಲ ಬಡಾನ ಎಂಟು ಜೋರು ಬಡ ಪುನತ ನಮ್ಮ ರಡ್ಡು ನೋಡ್ಚೆ ಅಂಚೆ ಬಡಾಪನಿಕ್ ಮಧ್ಯಾಹ್ನ ಗೊಂಜಿ ಕೊಡ್ಡೈ ಫ್ರೈ ಮನ್ಪ ಕೊಡ್ಡೈ ಫ್ರೈ ಮಂತದ್ದು ಬೊಕ್ಕ ಬೈಯಾಗ ಮಾಂಜಿ ಫ್ರೈ ಅವಕಲೆ ಬಿನ್ನೆರ್ ರಕ್ಲೆಗ್ ಆಮೇಲೆ ತಿಂತ ಬೇತೆ ಪ್ರಶ್ನೆ ಅಂಚ ಬೊಕ್ಕ ಮಧ್ಯಾಹ್ನ ನುಪ್ಪು ಸಾರು ಫ್ರೈ ಅವು ಬೂರ್ದ ಟಿಪಿಕಲ್ ಸ್ಟೈಲ್ ದ ಫ್ರೈ ಹಾನಿತ್ತು ಮಸಾಲ ಬರ್ತೋಜ ಅವನಿಗೆಲ್ಲ ಸಾಲಿಡ್ ಕೊಡಕ್ಕೆ ನೆಪನ ಸಾಲಿಡ್ ಮಸಾಲ ಉಂಡು ಅಂಚ ಅವು ಪಾಡ್ದಿತ್ತ ನಿಕಲೆ ತೋಜವ ಇನ್ನಿತ್ತ ಬ್ಲಾಗ್ ಒಂದು ಸುರುಮನ್ ತಂದಲ್ಲೇ ಮಾತಿರಲ್ಲ ಎನ್ನೊಟ್ಟುಪ್ಲೆ ಎನ್ನೊಟ್ಟೆ ಬೆಲೆ ಏನೊಂದು ಸಪೋರ್ಟ್ ಮಂತ್ಲೆ ಸಪಕ ರೈಸ್ ಮಂತದ್ದು ಏನ ಚಾನಲ್ ಆಯ್ನಾತು ಮಾತೆರೆಗ್ಲ ಫಾರ್ವರ್ಡ್ ಮಂತದ್ದು ಏನ ಮಿತ್ತು ಕೊನೋಲೆ ಮಿತ್ತು ಕೊನೋಡ್ ನಿಕಲ್ ಓಕೆ ಮಾತೆರೆಗ್ಲ ತೆಡ್ಡಾವಟ್ ಅಂಚೆತ್ತೆ ಸುರೂತ ಏನು ಕಪ್ಪ ರೊಟ್ಟಿ ಬಂಡೇನ ಉಪ್ಪು ದೋಸೆ ಬಂಡೇನ ಓಡುಪಾಲೆ ಪುರ ಬಂದ್ಪೇರು ನೆಕ್ಸ್ಟ್ ಕೆಲವು ನಮ್ಮಿಂದ ಬುದರುಂಟು ಒಂದು ಎಂಗ್ಲುಪ್ನ ಬ್ಯಾರಿಂಡು ಪುರ ಗ್ಯಾಸ್ ಅಂತಾರೆ ಏನು ಗೊತ್ತಿಲ್ಲ ಅವು ಪಿದಾಡ್ ಪುರ ಪುಗಿಯ ಇರ್ತೀನಿ ಸಾರಿ ತೂ ಬರ್ತೀನಿ ಆಗ್ಗೆಲ್ಲ ಭಾರಿ ಬಂಗ ಆಂಡಲ್ ಎಂಗ್ಲೊಂಜಿ ಭಾರಿ ಆರಸಾಹಸ ಮಂತದ್ದು ಇನಿ ಕಪ್ಪ ರೊಟ್ಟಿ ಮಂತಿತ್ತ ಒಂಜಿ 15 ಮುಟ್ಟೆತ್ತು ನಾನಿತ್ತು ಒಂಜಿ ನೆಜ್ಜ ಅಂದು ನಿಕಲೆ ತೋಜಾರೆ ಒಂಜಿ ಕಪ್ಪ ರೊಟ್ಟಿ ಉಂಟು ಕನ್ಪೆ ಒಂದೇ ಕಲ ಕಪ್ಪ ರೊಟ್ಟಿ ಓಕೆ ಒಂಜಿ ನಿಮಿಷ ಒಂದೇ ಕಲ ಕಪ್ಪ ರೊಟ್ಟಿಲಿ ಇನ್ನಿತ ಭಾರಿ ಶೋಕದ ಕಪ್ಪ ರೊಟ್ಟಿದೆ ಎಂಚ ಸಾಲಿಡ್ ಕ್ರಿಸ್ಪಿ ಆದ್ರೆ ರಡ್ಡು ಸೈಡ್ಲ ಕರೆಕ್ಟ್ ಬಿತ್ತದು ಒಂಜಿ 15 ಇತ್ತು 14 ಒಂಜಿ ಆಜಿ ಎಲ್ಲಿ ಯಾನ್ ತಿಂತ ಬಕ್ಕದ ಮುಗ್ಲೆ ತಿಂತಿರಂಗೆ ಗೊತ್ತಿಜ್ಜಿ ಅಂಚ ಒಂದೊಂಜಿ ಲಾಸ್ಟ್ ಒಂಜಿ ದೀತಿನಿ ಸ್ಪೆಷಲ್ ಅದು ಅಂಚ ಇನಿ ಕಾಣೆ ಕಪ್ಪ ರೊಟ್ಟಿ ಐತೊಟ್ಟಿಗೂ ಒಂದು ಸಕ್ಕರೆ ನೆಯ್ಯಿ ಇತ್ತುಂಡು ಬಕ್ಕ ಪೇರ್ ಸಕ್ಕರೆ ಇತ್ತುಂಡು ಚಾ ಸಕ್ಕರೆ ಇತ್ತುಂಡು ಬಕ್ಕ ಚಟ್ನಿ ಇತ್ತುಂಡು ಕಾಡ ಮೀನ್ ರಸ ಇತ್ತು ಜಿಜ್ಜುಲು ಭಾರಿ ಸಾಲಿಡ್ ಅಂತ ಮೀನ್ ರಸಲ್ಲ ಕಪ್ಪ ರೊಟ್ಟಿಲಿ ತಿನ್ನಗೊಂಡತ್ತೆ ಇಲ್ಲಿವೆ ಒಂದೇಗಲ ಕಾಣಿದೆ ತಿಂದರೆ ಒಂದೇನು ಮುಗಿತಿದ್ದಿತ್ತೆ ಮಧ್ಯಾಹ್ನ ಮನಸ್ಸು ರೆಡಿ ಆಗೋದಿಲ್ಲ ಎನ್ನೊಟ್ಟಿಗೂ ಮೂಲು ಹುಲ್ಲೇರಿ ಚುಕುನಿ ಕುಟುಂಬದಾಗಲಿ ಸೊ ಕಂಟಿನ್ಯೂ ಮಾಡ್ಕೊ ಏನಿತ್ತು ಇಲ್ಲಿ ಕೊಡಕ್ಕೆ ಮೀನ್ದ ಫ್ರೈತ ಮಸಾಲ ಬಂದು ಬರ್ತೆ ಅಂಚ ಇತ್ತ ನಿಕಲಿಗೆ ಕೊಡಕ್ಕೆ ಮಸಾಲ ಬಂದು ಬರ್ತೆ ಇನ್ನು ಕೆಲವೊಂದು ಶೋಕದ ಕೊಡ್ಡೈ ಬರ್ತಾಯಿದೆ ಕೊಡ್ಡೈ ಒಂದು ಫುಲ್ ಕೊಡ್ಡೈ ಫ್ರೆಶ್ ಕೊಡ್ಡೈ ಆಯ್ತಾ ಖಾಲಿ ಮಾಸದ ಪೀಸ್ ಮಾತ್ರ ಗೆತ್ತೀನಿ ಬಕ್ಕ ಬಂತ ದೀತೆ ರಸ ಅವು ಎಲ್ಲ ಕೂಡ ಆಯ್ತು ನಿಮ್ಮದು ಗಸಿ ಮಲ್ಪರಂಡು ಕೊಡ್ಡೈದ ಗಸಿ ಮಲ್ತು ಕೊಡಕ್ಕೆನದ ಗಸಿ ಮಲ್ಪರಂಡು ಅವು ಕೂಡ ಅವು ನೆಕ್ಸ್ಟ್ ಬರ್ಕೊಂಡು ಇನಿ ಒಂಜಿ ಮಸಾಲ ಬಂದು ಬರ್ಪೆ ಮಸಾಲಗೊಂದು ನಮ್ಮನ ಬಟ್ ಸಿಂಪಲ್ ಮಸಾಲ ಆರು ಒಂದು ಪುರ ಪಾಡ್ಲಿ ಬಲ್ಲಿ ಬಂತಿರ್ದು ನಮ್ಮ ಬೆಳ್ಳುಳ್ಳಿ ಶುಂಠಿ ಪುರ ಬಟ್ ಯಾನ್ ಪಾಡ್ ನಾವು ಒಂಚೂರು ನೆಟ್ಟ ಮಸಾಲ ದಪ್ಪ ಬೋರ್ಡ್ ಬಂದು ಖಾಲಿ ಮುಂಚಿ ಬೊಕ್ಕ ಉಪ್ಪು ಅವು ನಿಕಲು ದೀರ್ಸಲೆ ಮುಂಚೆ ಗೊತ್ತು ನನಗಲೆ ಗಾಂಧಾರಿ ಮೆಣಸು ಉಪ್ಪು ಬಾಡ್ದು ಮಲ್ತಾಡ ಸಾಲಿಡ್ ಫ್ರೈ ಹಾಕೊಂಡು ಬಟ್ ಎಂಗಲೆ ಮೂರು ಗಾಂಧಾರಿ ಇಜ್ಜಿ ಎಂಗಲ ಉಂಡು ಒಂಜಿ ಗಿಡ ಉಂಡು ಆ ಗಿಡ ಒಂಜಿ ಗಾಂಧಾರಿ ಕಂತು ತೋತಾರೆ ಒಂದೇ ಕಲ ಗಾಂಧಾರಿ ಒಂಜಿ ನಿಮಿಷ ಒಂದು ಇಂಚ ಪಾಡ್ ಒಂದೇ ಕಲ ಗಾಂಧಾರಿ ಇಂಚ ಗಿಡ ಮುಲ್ಪ ಏನೋ ಹೊಂಡ ಎಲಿತ ಸಂತಾನ ಬರ್ತದಲ್ಲಿ ಒಂದು ಇಂಚ ಚಿಗುರು ತಿಂದು ಹೋಗ್ಕೊಂಡು ಅಂಚದು ಅಪ್ರೂಪ ಬೆಂಕಲೆ ಒಂಜಿ ಗಾಂಧಾರಿ ತಿಕ್ಕೊಂಡು ಅಂಚ ಒಂಜಿ ಗಾಂಧಾರಿ ತಿಪ್ಪ ಟೇಸ್ಟ್ ಗೊಂಜಿ ಪರ್ಮೋಳ ಪಾಡ್ದೆ ಬಂದ್ಪನಿಕ್ ಒಂಜಿ ಗಿಡ ಕಟ್ಟಲ್ಲ ಹೆಚ್ಚಿ ಕುಡೊಂಜಿ ಉಂಡು ಅವು ತಿನ್ನದ ಅವಾಡು ಮಲ್ಲ ಕುಡೊಂಜಿಂದ ಮೂಲಂಜಿ ಉಂಡು ಒಂದಲ್ಲ ತೆಪ್ಪದ ಅಂಚ ಪಕ್ಕದಲ್ಲ ತೋಜೊಂದಿಜ್ಜಿ ಪಕ್ಕ ಗೆಜ್ಜೆ ಪತಿ ಪಕ್ಕ ತೆಪ್ಪ ಅಂದ್ಕೊಡಾರ ಓಕೆ ಮರಣ ಅಂತ ಗೆತ್ತನು ಮರಣಂಜಿ ಎರಡು ಮನ 10 ಮುಟ್ಟ ಗೇದನು ಅಂಚ ಮುಂದೆಲ್ಲ ಗಾಂಧಾರಿದ ಸೆಟ್ ಹಿಡಿದು ಒಂಜಿ ರಡ್ಡು ಗಾಂಧಾರಿ ಶಾಸ್ತ್ರ ಅವು ಇಂಚ ಶಾಸ್ತ್ರ ಪಾಡ್ಲಿಕ್ಕೆ ಟೇಸ್ಟ್ ಬರ್ತದೆ ಅಂತ ಅಂಚ ಇದು ಕಾಯಿ ಮುಂಚಿ ಪಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪಕ್ಕ ಒಂದೊಂದು ಗಾಂಧಾರಿ ರಡ್ಡು ಪುದರ ತಕ್ಕ ಪಕ್ಕ ಒಂದೇನು ಪಾಡ್ದು ಸಣ್ಣ ಮಂತದ್ದು ಉಪ್ಪು ಪಾಡ್ದು ಮಸಾಲ ಈತ ಸಿಂಪಲ್ ಮಂಜಳದ ಪುಡಿ ಬಾಟು ಬೊಕ್ಕ ಮಸಾಲ ಮಲ್ತದ್ದು ಈಗಲ್ಲ ಚೋಜ ಮಸಾಲ ತೋಜ ಅಂಚ ಕೊಡಕ್ಕಿನದೊಂಜಿ ಇದೆ ಮಸಾಲ ಮಂಜಳದ ಪುಡಿ ಉಪ್ಪು ಕಾಯಿ ಮುಂಚಿ ಶುಂಠಿ ಬೆಳ್ಳುಳ್ಳಿ ಆ್ಯಕ್ಚುಲಿ ಕರೆಕ್ಟ್ ಮಸಾಲ ಬಂಡ ಮುಂಚಿಲ ಉಪ್ಪುಲ ಪಕ್ಕ ದಾಲ ವಾಡ್ರಿಜ್ಜಿ
ಅವ್ರು ಅಡ್ಡೇ ಕೊಡೋಕ್ಕೇನದ ಬಟ್ ಏನೋ ಚೂರು ಎಕ್ಸ್ಟ್ರಾ ಪಾಡ್ನಿ ಮತ್ತು ಟೇಸ್ಟ್ ಉಪ್ಪರ್ ಬಂದು ಏನೋ ರೆಸಿಪಿ ನಿಖಲ ಟ್ರೈ ಮಾಡ್ತೆ ಓಕೆನಾ ಏನು ಏತ್ ಪಾಡ್ದು ಅವನು ಪೂರ ಪಾಡ್ದು ಕೊಡಕ್ಕೇನೆ ಮಲ್ಪಲೆ ಖಾರ ಸಾಲಿಡ್ ಖಾರ ಉಂಡು ಅವಕ್ಕೆ ಮೀನು ಪತ್ತದು ಉಪ್ಪುಲ ಸಾಲಿಡ್ ಉಂಡು ಮೀನು ಪತ್ತದು ಬೊಕ್ಕ ಶೋಕ ಓಕೆ ಒಂದಿನ ಮೀನಿನ ಮಸಾಲ ಪಾಡ್ಗ ಸೋಕ್ ಮಸಾಲ ಏನು ಉಳ್ಳತೆ ಇಂಚೆ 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 ಪತ್ತವನು ಇಂಚೆ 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 ಮುರ್ಕಾದು ಕೊತ್ತಮುಂಡು ಇಂಚೆಲ್ಲ ಇಂಚೆ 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 ಇದು ಇಂಚೆ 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 ದಿನ್ನಾಡು ಹೌದಲ್ಲ ಕೋಟ ಅವ್ರು ಬಂದಲ್ಲಿ ದಪ್ಪ ಕೋಟು ಬರೋಡು ನಿಜ ಆಯ್ತಾ ಕೊಡಕ್ಕೆ ಮೀನು ತಾಗೊಂಡ್ಯೋ ಸೋಪುದೊಂಜಿ ಫ್ರೈ ಅಂಚ ಈ ಮೀನ ಫ್ರೈ ಕೊಂಜಿ ಏನೋ ಮೀನು ತಿನ್ನೋ ಮೀನು ಕೊಡ್ಡೆ ಮೀನು ಕೊಂಚ ಶೋಕದ ಕೊಡಕ್ಕೆನದ ಮಸಾಲ ಪಾಡ್ದಾಂಡು ಇತ್ತ ಟೊಮೆಟೊ ಸಾರು ಅಂತಂದಿಲ್ಲ ಸಿಂಪಲ್ ತಿಳಿ ಸಾರು ಅವು ಅಥೆಂಟಿಕೇಟ್ ಎಣ್ಣೆ ಸ್ಪೆಷಲ್ ಅವೇ ಓಲ್ ನಿಕ್ಕಲು ತಿಂದುಪ್ಪಾರು ಹೊರ ಟ್ರೈ ಮಾಡ್ತಿಲ್ಲ ಏನು ಚೋಜ ಎಂಚ ಮಾಡ್ಕೊಂಡು ಸುರುಕ ಅದು ಗ್ಯಾಸ್ ಅಂತಂದ ಸುರುಕಾದು ಬಣ್ಣೆಲ್ಲ ಬೆಚ್ಚದಿದ್ದು ನೀರುಳ್ಳಿ ಕಟ್ಟು ಅಂತಲ್ಲ ಅದೊಂದು ಯಾಪಲ್ಲ ನೀರುಳ್ಳಿನ ಇಂಚೆ ಪೀಲ್ ಆಫ್ ಮಾಡ್ತದ್ದು ಒಂದೇನಲ್ಲೇ ಒಂದೊಂಚೂರು ಕೆತ್ತ ಎತ್ತಿ ಹೋಗ್ಕೊಂಡತ್ತೆ ಇಂಚೆ ಕೊಟ್ಟಿದ್ದು ಇಂಚೆ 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 ಸಪ್ಪಳ ಅಂದ್ಕೊಂಡ ಫುಲ್ಲು ಪೊಡಿ ಪೊಡಿ ಆದು ಫುಲ್ಲು ಕ್ಲೀನಾಗಿ ಬರ್ತದೆ ఒక బ్యాక్గ్రౌండ్ నికల్ చూడన్న వాయిస్ కేంజి మ్యూజిక్ కమ్మి ఇత్తను వందండ దాని నాయిస్ ఇత్తనండ ఇగ్నోర్ మన్ఫ్లేవా జస్ట్ ఇగ్నోర్ మన్ఫ్లే ಎಂಪರ ಗೆನ್ಪರೆ ಬೆಚ್ಚಿ ನೆರಚ್ಚಿ ನನ್ನ ಹೆಂಗೆ ಪಾತ್ರೆ ಅರ್ಪಿಸಿ ನಿನ್ನ ಒಂದು ಬಾಜನ ಸೌಂಡ್ ಹಾಕೊಂಡು ನೀರ್ದ ಸೌಂಡ್ ಹಾಕೊಂಡು ಫಸ್ಟ್ ಆಫ್ ಆಲ್ ಹಾಕು ನಿನ್ನೆ ಇಂಚಿನೇ ಪದ್ರ ಮೂಲ ನೀರ್ದ ಸೌಂಡ್ ಹಾಕೊಂಡು ಅದೇ ಪನೊಂದಿಲ್ಲ ನಿನ್ನ ಆಯ್ತಾ ಮದ್ದಿರಲ್ಲ ಒಂತಂತು ಅಂಚ ಫಸ್ಟ್ ಆಫ್ ಆಲ್ ಒಂದು ಸುರುತ ಬ್ಲಾಗ್ ಹೆಂಗಲ್ಲ ಕಾಡದ ಬೊಕ್ಕ ಇನ್ನಿತ ಒಂದು ರಡ್ನೆ ಬ್ಲಾಗ್ ಬೊಕ್ಕ ಇಂಪ್ರೂವ್ ಅಂಪೋಪುಂಡು ಬೊಕ್ಕ ಅವೇ ಫನ್ ಪೆರಿಗತ್ತೆ ಏನ ಫನ್ ಪೆರವು ಟ್ರೈ ಆಗೇನತ್ತು ಮಾಡು ಇಲ್ಲ ಮಾಡಿ ಅತ್ತು ಬೊಕ್ಕ ನೀನು ಫನ್ ಪೆರ ಪ್ರಾಕ್ಟೀಸ್ ಮೇಕ್ಸ್ ಪರ್ಫ್ ಪನ್ ಗಟ್ಟಿ ಬನಾವು ಬಂಗಾಪುಣೆಂಕ್ ಪ್ರಾಕ್ಟೀಸ್ ಮೇಕ್ಸ್ ಪರ್ಫೆಕ್ಟ್ಗೆ ಅಂಚ ಅವೇನಂಜಿ ಮಂತ್ ಇಂಚು ಹೋಗ್ತೀನಿ ಒಂದು ಕಾಯಿಂಡ್ ಬನಲ ಕಾಯಿಂಡ್ ಹಾಕಿ ಒಂಚೂರು ಎಣ್ಣೆ ಬಾಡ್ಗು 1 ನಿಮಿಷ ಬಾಡ್ಬಿಡು ಬನಲೆ ಬಾಡ್ಗ ಒಂದೇ ಕಲ ಪರಿಶುದ್ಧ ಪ್ಯಾರಾಶೂಟ್ ಕೊಬ್ಬರಿ ಎಣ್ಣೆ ಚೋಜುನ ಪರಿಶುದ್ಧ ಪ್ಯಾರಾಶೂಟ್ ಕೊಬ್ಬರಿ ಎಣ್ಣೆ ತರದೆಣ್ಣೆ ಬಾಡ್ಲವ ಅಟ್ಲಿ ಗ್ಯಾಪಲ್ಲ ಆಯ್ತಾ ಬೆಸ್ಟ್ ಎಣ್ಣೆ ಒಂದು ಪೂರ ಡಬ್ಬಿದಟ್ಟು ಕೆಮಿಕಲ್ ಬುರುಂಡು ನಮ್ಮ ಊರುಡು ನೆಟ್ಟು ತಿಕ್ಕೊಂಡು ಗಾಣದೆಣ್ಣೆ ಒಂದು ಕೊಪ್ಪರಗೊಂಡಾಕ್ಲಿ 1 ಲೀಟರ್ ಎಣ್ಣೆ 2 ಲೀಟರ್ ಎಣ್ಣೆ ಕೂಡ ಕೊಡ್ಬೇಕು ಅಲ್ಲಿ ಪಡುಬಿದ್ರಿ ಗೊತ್ತು ಜಿಂಕ್ ಕಾಪುಡು ಎಣ್ಣ ದೋಸ್ತಿನ ಅಂಗಡಿ ಉಂಡು ಸಂದೀಪ್ ಅಂದು ಕಾಮತೇರು ಅಕಲ್ನ ಅಂಗಡಿ ಬೋಲಿ ಅವಲ್ಲ ತಿಪ್ಪದು ಬೊಕ್ಕ ಅಕಲ್ನಲ್ಲ ಪ್ಯೂರ್ ಎಣ್ಣೆ ಬೊಕ್ಕ ಎಂಕಲ್ಲು ಪಡುಬಿದ್ರಿ ದುಂಬು ಪಡುಬಿದ್ರಿ ಇತ್ತೆ ಕಾಪುಡಿಗೆ ತಮ್ಮನು ಸ್ಟಾರ್ಟಿಂಗ್ ಕಾಪುಡ ಪಡುಬಿದ್ರಿ ಬೈದವೆ ಎಂಕ್ಲಿ ಎರ್ಮಲ್ ದಕ್ಲವೆ ಎರ್ಮಲ್ ತೆಂಕ ಪಡ್ಡಾಯ್ ದಕ್ಲು ಕಿನ್ನೋಡ್ದಿನ ಚೌಲೆ ಪುಟ್ಟು ಬೆಳೆದಿನಕ್ಲು ಇತ್ತ ಬ್ಯಾರಿನ ಬತ್ತು ಶೋಲಕ ಒಂದು ಲ್ಯಾನ್ ಮುಲ್ ಒಂದು ಏನ ಬಾಡ್ನಿ ಅನ್ನು ಸಾಸೆ ಬಾಡ್ನಿ
ಕೊತ್ತಂಬರಿ ಸೊಪ್ಪು ಬೆಚ್ಚ ಬೆಚ್ಚದಾಗು ಕಡೆಗೆ ಸಾರು ರೆಡಿ ಒಂಜಿ ಇಂಚ ಕಲತ್ತದು ಕೂಡ ಒಂಜಿ ಕುದಿ ಬರ್ಕೊಂಡು ಬತ್ತಿನಕ್ಕೆ ಬಾಯ್ದು ಇದು ಗುಣ್ಣಾಣು ಅಲ್ಲಿಗೆ ಸಾರು ರೆಡಿ ಕದೆಂದುಂಡು ಗ್ಯಾಸ್ ಬಂದಂತದ ಯಾ ಮಲ್ತಿನೇ ಸಾರು ಅವು ಚಪ್ಪೆಪ್ಪಾಡು ಉಪ್ಪು ಉಪ್ಪಾಡು ತಿಂಪುನಕಲಿ ಯಾ ಮಲ್ತಿನ ಸಾರು ಪೊರ್ಲುಡು ಸೀಂಟು ತಿಂದು ತಿಂಪೇರು ನೆಗಲ ಸಾರು ಟೊಮೆಟೊ ತಿಳಿ ಸಾರು ಇವ ಬಂಜಿಗೆ ಪಕ್ಕ ಇದೆಲ್ಲ ಫಿಶ್ ಫ್ರೈ ಮಸಾಲ ಹೊಡ ಮಸಾಲ ಶೋಕದ ಮಸಾಲ ಹೊಡ ಹಾಂ ಇನ್ನೆಲ್ಲ ಫ್ರೈ ಒಂದು ಎನ್ನ ಮನಸ್ ಉಪ್ಪು ಸಾರು ಫಿಶ್ ಫ್ರೈ ಮೀನಿಗೆ ಸಾರು ಉಪ್ಪು ಪಾಡ್ದು ಕಲಕ್ತದು ಮುದ್ದೆ ಮಾಡ್ತದೆ ಸ್ವಲ್ಪ ಸುಕ್ಕ ಒಂದಾದು ಶಾಪಿಂಗ್ ಬರೋಂಡು ನನ್ನ ಬೈಯದ ಅಟಿಲ್ ರೆಡಿ ಆರೋದು ನಾನು ಅಟಿಲ್ ಮಾಡ್ತಿದ್ದೆ ನೆಕ್ಸ್ಟ್ ಬ್ಲಾಗ್ ಪಾಡುವ ನಾನು ಉಂಡ್ರೆ ಬಿಡ್ಲೆ ಅವನು ಪ್ಯಾ